ब्लड खा के वो चला गया ಹಲೋ ನಮಸ್ಕಾರ ವೆಲ್ಕಮ್ ಟು ದಿ ಶರೀರ್ ಟ್ರಾವೆಲ್ ಚಾನಲ್ ಇನಿ ಯಾನ ಅರುಣಾಚಲ್ ಪ್ರದೇಶದ ದಾಪ ಪಡ್ಪಿನಲ್ಪದ ಒಂದು ಎಲ್ಲಿಯ ಗ್ರಾಮಡು ಕಾಡಿಗೆ ಪೋದು ಕಾಡದ ಫಲನ ತಿನ್ಪಿನಚ್ಚಿನ ಬೇಲೆಗೆ ಮಾಡ್ತದಲ್ಲ ಅಂಚೆ ಎಂಕ್ಲೊಟ್ಟಿಗೆ ಒಂಜಿ ಪೊಣ್ಣುಲ ಉಲ್ಲಾಳು ಇಲ್ಲಿಯ ಪೊಣ್ಣು ಆಳ ಎಂಕ್ಲಿಗೆ ಗೈಡೆನ್ಸ್ ಕೊರ್ರಗುಲ್ಲಾಳು ಅಂಚೆ ಪೋಂದುಲ್ಲ ಅಲ್ಲ ಪುದರ್ ಕೊತ್ತನ್ ಪಂದು ಎಂಕ್ಲಿ ಪೋಂದುಲ್ಲ ಬುಕ್ಕ ಸ್ಟೇ ಟ್ಯೂನ್ಡ್ ಯಾವ ಐತೆ ಎಂಕ್ಲೆನ ಎದುರುಡಿಪ್ಪುನಂಚಿನ ಪೊಣ್ಣುಲತ್ತ ಆಲು ಮಸ್ತ್ ಚುರುಕು ಪಂಡ ಮಸ್ತ್ ಎಂಕ್ಲೆಡ್ ದುಂಬೆ ಬಲ್ತು ಪೋದು ಮಾತ ಬಾರಿ ಗೊತ್ತಿತ್ತಿನ ಪೊಣ್ಣು ಎಂಕ್ಲೆ ಆ್ಯಕ್ಚುಲಿ ಗೈಡ್ ಆಲೆ ಅರುಣಾಚಲದ ಕಾಡ್ ತಿಕ್ಕಿನಂಚಿನ ಸುರೂತ ಫ್ರೂಟ್ ಪಂಡ ಅವು ಹಿಚಿ ಪನ್ಪೆರ್ ನಿಕ್ ಕಾಡು ಪಂಡ ಉಂಬುರು ಬೋಡೆ ಅತ್ತ ತುಲೆ ಮರ ನಿಲಿಕ್ಕೆ ಉಂಬುರು ಉಂಡು ನೆಲ ನಿಲಿಕ್ಕೆ ಉಂಬುರು ಪರ್ವತ ಬುಕ್ಕ ಗುಡ್ಡ ಪ್ರದೇಶದ ಇಪ್ಪುನಕಲು ಏಪಲ ಆಕಲ್ನ ನೀರಿಗೆ ಬೋಡಾದು ಆಕಲ್ ವ್ಯವಸ್ಥೆ ಮಲ್ತೊಂದು ಗುಡ್ಡದ ಮಿತ್ತು ಪರಿತೊಂದು ಬರ್ಪಿನ ನೀರಿನ ಐಕಿಂಚ ಟ್ಯಾಂಕ್ ಕಟ್ಟು ತಲ್ತದಿಂಚಿದ ಎಲ್ಲಿಯ ಪೈಪ್ ಲೈನ್ ಪಾಡ್ದು ಐನು ಬುಕ್ ಹಾಕಲ ಇಲ್ಲಾಗ ಬೋಡಲೆಕ್ಕ ಸಪ್ಲೈ ಮಲ್ತೊಂದು ಇಂದು ಅರುಣಾಚಲ್ ಪ್ರದೇಶದ ಬುಕ್ ಒಂದು ಸ್ಪೆಷಾಲಿಟಿ ಪನೊಂದು ಅರುಣಾಚಲ್ ಪ್ರದೇಶದ ಈ ಕಾಡು ಎಂಕ್ಲೆಗೆ ತಿಕ್ಕಿನಂಚಿನ ರೆಡ್ಡನೇ ಫ್ರೂಟ್ ಪಂಡ ಅವು ತಲು ಪಂಡ ನಮ್ಮ ಮಂಜಲ್ದ ದೈತಲ್ಲಕ್ಕನೆ ಬರ್ಕೊಂಡು ಐತ ಅಡಿಟ್ ಇಂಚಿನ ಕಾಯಿ ಆಪುಂತೊಲೆ ನಿಕ್ಲೆನ ಬೆರಿಸಾಯೆ ಜಂದೆ ಓಲಾ ಸಾಕೇಜಿ ಪ್ಲೀಸ್ ಕ್ಯಾನ್ ದಿಸ್ ಕೋಡ್ ಕಡೆಕಾದ ಎಂಕ್ಲೆಗೆ ತಿಕ್ಕಿನಂಚಿನ ಪರಂದು ಪಂಡ ಅವು ತಕ್ಕೊಪ್ಪಂದು ಬಾರಿ ಒಂಜಿ ಚೀಪದ ಪರಂದು ನೆತ್ತ ಇಸೆಸದ ಪಂಡ ಒಂದು ಮರತ್ತ ಬೇರುಲೆಡ್ ಬರ್ಪಿನಂಚಿನ ಒಂಜಿ ಟೈಪ್ದ ಫ್ರೂಟ್ ಬೊಡೈನಾತ್ ಫ್ರೂಟ್ಸ್ ತಿಂದದು ಇತ್ತೆ ನಲ್ಲತ್ ಕೊನೊಂದು ಪೋಂದುಲ್ಲ ಎಂಕ್ಲೊಟ್ಟಿಗೆ ಪೊನಂಚಿನ ಪೊಣ್ಣು ತುಲೆ ಪೂರ ದಿಂಜ ಒಂದಿತ್ತೆ ಪೋಯರಗೆ ರೆಡಿ कोई दिक्कत नहीं ಆ್ಯಂಡ್ ಫೈನಲಿ ಎನ್ನ ಬೆರಿಟ್ಲ ತುಲೆ ಏತು ಮಾತ ಫ್ರೂಟ್ಸ್ ಮದ್ದಿ ಒಂದು ಇತ್ತೆ ಪೋಂದುಲ್ಲೆ ಅರುಣಾಚಲದ ಲೈಫ್ ಪಂಡ ಇಂಚನೆ ಟೂನಿ ಪನಿಕ್ಲು ಆ್ಯಂಡ್ ಕಡೆಕ್ ಎಂಕ್ ತಿಕ್ಕಿನಂಚಿನ ಇನಾಮು ತುಲೆ ಕಾಡ್ ಡಿಪ್ಪು ನಂಚಿನ ಉಂಬುರು ನಾನು ಒಂಜಿ ಲೆಕ್ಕ ಮಲ್ತು ಬುಂಡು ಹೋಗು